ಶ್ರೀ ರಾಘವೇಂದ್ರ ಸ್ವಾಮಿ ಪ್ರಸನ್ನ. ಹಾಯ್ ಸಿಸ್ಟರ್, ಕಾಫಿ ಟೀ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಕಾಫಿ ಟೀ ಆಗಿದೆ ಸಿಸ್, ನಿಮ್ದಾಯ್ತಾ? 6 ರಿಂದ 7 ಗಂಟೆವರೆಗೆ ಲೈವ್ ಇರುತ್ತಾ? ಓಕೆ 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 4 ಮೆಸೇಜ್ ಹಾಕಿ 1 ಲೈಕ್ ಮಾಡಿ ಸಾಕು ನನಗೆ. ಓಕೆ ಓಕೆ ಬರ್ತೇವೆ 6 ಗಂಟೆಯಿಂದ 7 ಗಂಟೆ ತನಕ ಅಲ್ಲ ನಿಮ್ಮದು? ಶ್ರೀ ರಾಘವೇಂದ್ರ ಸ್ವಾಮಿ ಪ್ರಸನ್ನ. ಓಕೆ ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್ ಟು ಮೈ ಲೈವ್ ರಾಘವೇಂದ್ರ ಅವರೇ. ಪ್ರಸದನೆ ಬರ್ತೀರು ಸಂಗೀತವೋ ರಸಮಯ ಸುಖಮಯ ಸಂಗೀತ ಹೊಸ ಭಾವ ತುಂಬಿ ನಸುನಗೆ ಓಮಿಚಿ. ವೆಲ್ಕಮ್ ಟು ಮೈ ಲೈವ್. ಕಾಫಿ ಆಂಡೆ ಮಸಾಲೆ ದೋಸೆ ತಿನ್ನಿಯಾರೇ? ಸಂಗೀತ ರಸಮಯ ಸಂತೋಷ ಸುಖಮಯ ಸಂಗೀತ ಹೊಸ ಹೊಸ ಭಾವ ತುಂಬಿ ನಸು ನಗೆ ಒಮ್ಮಿ ಚಿಮ್ಮಿ ಮೈ ತುಂಬಿದೆ ನನ್ನ. ಪ್ರಸನ್ನ ಚಾಪರ್ಯಾರಾ? ಪ್ರಸನ್ನ ಹಾರ್ಟ್ ಬರೋಂದುಂಡೇರು ದಾನೆ ಪನ್ನಂಗೆ ಸಂಗೀತೋಡು ಬರೋಂದುಲ್ಲಾರು ಟೀ ಆಂಡು ಬರೋಂದುಲ್ಲೇರು. ದಾದ ಸ್ಪೆಷಲ್ ಟೀಕ್ ಮಸಾಲೆ ದೋಸೆನೆ ಈರ್ನ ಆಂಡೆ ಎನ್ನ ಆಂಡು ಟೀ ಆಂಡು ಇನಿ ಕಾಫಿ ಬರ್ನಿ ಕಾಫಿ ಟೀ ಕಾಫಿ. ಇನಿ ಒಂತೆ ಸ್ಪೆಷಲ್ ಅಂಚ ಅಂದಂದ ಅಂಚ ಅಂಚ ಎಂಚಿನ ಸ್ಪೆಷಲ್ ಗೊತ್ತಾಪುಜಿ ಚಂದಾನೆ. ಸೊ ಖುಷಿ ಆಂಡ ಸಾಂಗ್ ಖುಷಿ ಆಂಡ್ ಇವಾಗ ಎನ್ನ ಪುದರ್ದನೆ ಸಾಂಗ್ ಖುಷಿ ಆಪುಜಾ
ಎಂಕುಲು ಆ ಸಾಂಗ್ ಆಡಲ್ಲ ಖುಷಿ ಆಪುಂಡು ಈ ಪ್ರಸದನ್ನ ಸಾಂಗ್ ಪಂಡ ಬೇಜಾರು ಪೂರ ಪೋಪುನು ಅಂತ ಎಂಚ ಐಕೋಸ್ಕರ ಸಾಂಗ್ ಪಂಡ ಬೇತೆ ಊಲ ಮಂಡೇಡ್ ಬತ್ ಕುಲ್ಲುಜಿ ಸಾಂಗ್ ಪಂಡ ಅವು ಸಾಂಗ್ ಪಂಡ ಐತ ಫೀಲಿಂಗ್ಸೇ ಬೇತೆ ಎಂಚ ಸಾಂಗ್ ದ ಒಂಥರ ಬೊಡ್ಚಾಂದಿನ ಪೂರ ಮಂಡೇಡ್ ಬರ್ತುಜಿ ಟೆನ್ಷನ್ ಗಿನ್ಷನ್ ಪೂರ ದೂರ ಆಪುಂಡು ಪದ್ಯ ಪಂಡದೈತೆ ಯಾನೈಕೆ ಬೇಲೆ ಮನ್ಪುನ ಸತ್ಯ ಏರಾಂಡಲ ಪನೊಚ್ಚಿ ಮಾತ್ರ ಎಂಚಿನ ಸತ್ಯ ಪನ್ಪಿನ ಹೆಂಗ್ ಗೊತ್ತಾವುಜಿ ಏನ ಪನೊಚ್ಚಿ ದಾದುಂಡು ಅಂಚಿಂದ ಪನಂದಿನ ಅಂಚಿಂದ ಪ್ರಸ್ತನ ತಿಳಿಪೇರು ದಾಯ ತಿಳಿಪುಂಡು ಪ್ರಸ್ತನ ದಾದನ್ ಬೋರಿಂಗ್ ಏನಿ ದಾದನ ಉದಾಸೀನ ದಾದನ ಗೊತ್ತಾವುಜಿ ಸರ್ ಇನ್ನು ಏನು ಸ್ಪೆಷಲ್ ದಾಲೆಜ್ಜಿ ಪ್ರಸನ್ನ ಸ್ಪೆಷಲ್ ನಿಮ್ದು ವೆಜ್ ಸಾಂಬಾರಿ ನಾನೆಲ್ಲ ಮುಟ್ಟ ಎಂಕ್ಲಿಗೆ ವೆಜ್ 25 ಮುಟ್ಟ ವೆಜ್ 26 ದಾನಿ ತಿನ್ನೋದು ಅದಕ್ಕೆ ವೆಜ್ಜಿಗೆ ದಾದ ಸ್ಪೆಷಲ್ ಅವೇ ತರಕಾರಿ ಎಲ್ಲ ತರಕಾರಿಗಳ ಸೇರಿಸಿ ಒಂದು ಸಾಂಬಾರು ಮಾಡಿ ಊಟ ಮಾಡಿದ್ದು ಪ್ರಸದನ್ನ ಇವತ್ತು ಎಂತ ಮಾಡುದು ತರಕಾರಿದಲ್ಲಿ ಯಾವುದಿಲ್ಲ ಇಷ್ಟ ಆಗುವಂಥದ್ದು ಎಂತ ಸ್ಪೆಷಲ್ ಮಾಡುದು ಹೇಳಿ ತರಕಾರಿಯಲ್ಲಿ ಚಂದಾನೇ ನಿನ್ನ ದಯವಿಟ್ಟು ಎಲ್ಲರೂ ಸಂಗೀತ ಅವರಿಗೆ ಬರ್ತ್ಡೇಗೆ ವಿಶಸ್ ಹೇಳಿ ಅಯ್ಯೋ ದೇವ ಎಲ್ಲ ಬರ್ತ್ಡೇ ಹತ್ತೀನಿ ಎನ್ನ 25ಗೂ ಬರ್ತ್ಡೇ ಏಪ್ರಿಲ್ 25ಗೆ ಎನ್ನ ಬರ್ತ್ಡೇ ಈ TV17 ದಾಯಿಜಿ TV17 ಎನ್ನ ಬರ್ತ್ಡೇ ದಿನೋಲ ಮಲ್ಪುಂಡು ಎಂಚಿನಿ ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಥ್ಯಾಂಕ್ ಯು ಪ್ರಸನ್ನ ಥ್ಯಾಂಕ್ ಯು ನಿಕುಲು ಈತ್ ಪನ್ನಗ ಏನ್ ದಾಯ ಬೊರ್ಚಿ ಬರ್ಮೀನ್ ಬರ್ತ್ಡೇ ಅತ್ತು ಮುಪ್ಪಡಿ ಪಳ್ಳಾವಡ್ ಬರ್ತ್ಡೇ ಅತ್ತಿ ಥ್ಯಾಂಕ್ ಯು ನೀ ಮಲ್ಪಗ ಬರ್ತ್ಡೇ ಅನ್ನ ನೀನು ಮಲ್ಪಗ ಬರ್ತ್ಡೇ ಮಲ್ತೋದಿಲ್ಲರು ನಾನು ಎಂಚಿನ ಮಲ್ಪುಂಡು ಅಯ್ಯೋ ಚಂದಾನೇ ನಿಮ್ಮ ಚಂದಾನೇ ನೀ ನನ್ನಲ್ಲಿ ಎಂದೆಂದು ಚಂದಾನೇ ಬನ್ನಿ ಗೆಳೆಯರೇ ಪನದುಲ್ಲೇರು ಎಂಜಿನೆ ಬನ್ನಿ ಇವತ್ತು ಯಾರು ಬರುವುದಿಲ್ಲ ಕಾಣಬೇಕು ಯಾನೊಂಜಿ ಅರ್ಧ ಗಂಟೆ ಮಲ್ಪ ನಾನು ಏನಿನ ಆತಿ ಇನ್ನೇನು ಎಲ್ಲ ಬಚ್ಚಿದೆ ಪೋಪಿನ್ ಸೀದಾದ ನೀ ಒಂದು ಲೈವ್ ಮಲ್ಪ ಮನಸ್ಸೇ ಇಜ್ಜಿದಾದನು ಲೈವ್ ಮಲ್ಪರೆ ಸಂಗೀತ ಅವರಿಗೆ ವಿಶ್ ಮಾಡಿ ಯಾವುದೋ ಅದು ಬನ್ನಿ ವಿಶ್ ಮಾಡಿ ಇವತ್ತು ಪೊಟ್ಟು ಬರ್ತಾರೆ ನನ್ನದು ಬನ್ನಿ ನಂಗೆ ಈ ವರ್ಷದ ಬರ್ತ್ಡೇ ಅನ್ನತ್ತೆ ಸತ್ಯ ಇಷ್ಟನೇ ಇಜ್ಜಿ ಈ ವರ್ಷದ ಬರ್ತ್ಡೇ ಸುಮಕ್ಕ ದೂರ ಪೋತೇರಿ ಎಂಕ್ ಸಿಕ್ಕದಿನಿ ಜಂದಿ ಸಿಕ್ಕುತ್ತಿದ್ದೀರಿ ಸುಮಕ್ಕ ಏರ್ನ ಲೈವ್ ಪೋತುಜಾರಿ ನೀರು ನಾನು ಏರ್ನ ಲೈವ್ ಪೋತುಜಿನಿ ಸುಮಕ್ಕ ಎಂಕ್ಲ ತಿಕ್ಕುತ್ತಿದ್ದೀರಿ ಸುಮಕ್ಕ ಬಿಸಿ ಉಳ್ಳೇರ ಅಂದು ಬೀಡಿ ಕಟ್ಟೋದುಳ್ಳೇರ ಅಂದು ಸುಮಕ್ಕ ಬೈದಿನಿ ಜವ್ವೆ ಕೋಣನ ಬೈದಿರತ್ತೆ ಲೈವ್ 5 ಗಂಟೆಗೆ ಸುಮಕ್ಕ ಲೆಪ್ಲೇಂಜಿ ಪೂ ಪಾಡೆ ಕೂ ಸುಮಕ್ಕ ಬಲ್ಲೆ ಬೇಗ
ಓಡ್ಲೇಡು ಸುಮಕ್ ಇಚ್ಚಿ ಗಿಜಿಲ್ಲಿರಾಂದು ಕೂ ಪಾಡ್ಲೆ ತುಕ್ಕ ಸುಮಕ್ಕ ಕೂ ಯಾನ್ ಕೂಗು ಪಾಡಿಯ ಕೂ ಸುಮಕ್ಕ ಕೋಡೆ ಬೆಳ್ಳಿ ಡ್ಯಾನ್ಸ್ ಆಡಲ್ಲ ಮಲ್ತು ಪೋತಿರಾರು ಸುಮಕ್ಕ ಇನಿ ಪತ್ತೆಜ್ಜಿ ಸುಮಕ್ಕ ಸುಮಕ್ಕ ಬೇಗ ಬಲಿ ಹೊರ ಮಿತ್ತಿರ್ತು ತೀರ್ತು ಜಪ್ಪುಲೆ ಸುಮಕ್ಕ ಪ್ರಸಾದನ್ನಿ ಎತ್ತೊಂದುಲ್ಲೇರು ಪ್ರಸಾದನೆ ತಿರ್ತೊಂದುಲ್ಲೇರು ದಾಯಿ ಪ್ರಸಾದನ ಲೆಪ್ಪುನು ಬೇತೆ ಕೂಡ ತೆಲ್ಪುನು ಬೇತನ ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದಾಗ ಸೋತೆ ನಾನಾಗ வா ஜாலி வா ಜಾಲಿ ಅಂದು ವಾ ಜಾಲಿ ಕೋಡೆ ಅನಂಚೂರು ಜಾಲಿ ಇತ್ತಲ್ಲ ಅದೇ ಸುಮಕ್ಕ ಬತ್ತಿನೇರ್ದು ಅದೇ ಜಾಲಿ ಆತನು ಅಂತೆ ಪುಡ್ತು ಸುಮಕ್ಕ ಪಾತೇದು ಅದೇ ಬೆಳ್ಳಿ ಡ್ಯಾನ್ಸ್ ಪೂರ ಆತನು ಕೋಡೆ ಕುದೊಂದೆ ಯಾನ ಕುದೊಂದೆ ಈರು ಕುದೊಂದರೆ ಸುಮಕ್ಕ ಇಜ್ಜರೆ ನಾನಾ ನೀ ದೇವರು ಹೊಸೆದ ಪ್ರೇಮದ ದಾರದ ಜೊತೆಗೆ ಪ್ರೇಮದ ಪಯಣ ತಬ್ಬನಿಗೆ ಈ ತಬ್ಬನೆಯ ತವರಿದೆಯ ಕಳುವೆ ಕಣ್ಣು ನೀನಮ್ಮ ನುರಿಸು ಏನ ಪ್ಲಾನ್ ಏನು ದೂರ ಪೋಯರೆ ಇಜ್ಜಿ ಪೋದು ಬತ್ತೀನಿ ಪ್ರಸದಣ್ಣ ಒಂಜಿ ಫುಡ್ ಫಾಲ್ಸ್ ಥೆರಪಿ ಇತ್ತನ ಐಕ್ ಪೋದು ಬತ್ತೀನಿ ಪೋದು ಬತ್ತು ಅಂತ ಜೆತ್ತುಲು ಹಾಕದು ಪೋದು ಫಸ್ಟ್ ಪೋದತ್ತೆ ಅಂದಿನ ಅವಳು ಡಾಕ್ಟರ್ ಬರ್ರೆಗೆ ಅಂಚೆ ಒಂಚೂರು ಫಂಕ್ಷನ್ ಇತ್ತು ಅವಳು ಪೋದು ಬತ್ತು ಕೂಡ ಮಧ್ಯಾಹ್ನ ಕೂಡ ಫುಡ್ ಥೆರಪಿಗೆ ಪೋದು ಬತ್ತದ ಒಂಜಿ ಅರ್ಧ ಗಂಟೆ ಪೋದು ಬತ್ತದು ಕುಲ್ಲಿ ನಾನು ನಾನು ಎತ್ತೆ ಒಡೆಯಲ್ಲ ಪೋರೆ ಒಂಜಿ ಕಡೆ ಪೋರುಂಡು ಬೇತೆ ಬಕ್ಕ ಅವಳು ಟೈಲರ್ನ ಅಂಗಡಿ ಪೋರುಂಡು ಎಲ್ಲ ಮದಿಮೆ ಉಂಡು ಎಲ್ಲಂಜಿ ಸಂಬಂಧದ ಸೋಮವಾರದಲ್ಲಿ ಮದಿಮೆ ಉಂಡು ಸಂಬಂಧದ ಶನಿವಾರ ಮೆಹಂದಿ ಉಂಡು ಅಂಚ ಚೂರು ಒಂಚೂರು ಗೌಜಿ ಉಂಡು ಐತೆ ಇತ್ತೇನ ಫುಲ್ ಡಯಟ್ ದಾಲ ಡಯಟ್ ಇಜ್ಜಿ ಖಾಲಿ ಅರ್ಧ ಗಂಟೆ ಪೋದವ್ರು ಕುಲ್ದು ಬರ್ಪಿನ ಆತೆ ಡಯಟಿಂಗ್ ಗೀಟಿಂಗ್ ದಾಲ ಇಜ್ಜಿ ತಿನ್ಪಿನ ಪೂರ ಬಿಟ್ರೆ ಇಜ್ಜಿ ಅಣ್ಣ ತರಕಾರಿ ಐತೆ ಒಂಚೂರು ಒಣಸ್ ಸೇರು ಜಾತಿ ಬಕ್ಕ ತಿನ್ಪಿನ ಪೂರ ಬುಡ್ಪು ಜಾನ್ ಒಣಸು ಉನ್ಪಿನ ಬುಡ್ಪು ಜಾನ್ ಎಂಕ ಒಂದು ಒಣಸುರ ಎಂಕ್ ವೀಕ್ನೆಸ್ ಸ್ಟಾರ್ಟ್ ಆಗ ಹೊರ ಒಂಜಿ ಸಮಯ ಒಂತೆ ಸಮಯ ಒಂದು ಕಾಳೆ ಚಾಪರ್ಪಿನ ತಿಂಡಿನ ಬುಡಿಯೇ ಚೂರು ಸಾಪುರ ಹೊಡೆದು ಆಲೆಜ್ಜಿ ಬುಡ್ದು ದಾದ ವಾಕಿಂಗ್ ಮಾಡ್ಬಾರ ಪೋಯ ಬೈಯಡಿ ಆನ್ಲೈನ್ ಮೆಗ್ದಿಲ್ಲ ವಾಕಿಂಗ್ ಮಾಡ್ಬಾರ ಹೋಪಿನ ಒಂಜಿ ಗಂಟೆ ಇಡೀ ಒಂದು ಸುತ್ತು ಪಡೆದರ್ಪು ಒಂಜಿ ಗಂಟೆ ಒಂದು ಲಾಸ್ಟ್ ಆದುಲ್ಲದೆ ಒಂಜಿ ವಾರ ವಾಕಿಂಗ್ ಮಲ್ತಾ ಒಂದು ಮಲ್ತಾನಾಗ ಎಂಕ್ ಹುಷಾರಿಜ್ಜಂದೆ ಪೂರ್ವಿ ಬಕ್ಕ ವೀಕ್ನೆಸ್ ಸ್ಟಾರ್ಟ್ ಆಯ್ನಿ ಐದಕ್ಕೆ ನಾನು ವಾಕಿಂಗ್ಲ ಹೋಗ್ಬಿಚ್ಚಿ ಇನ್ನು ತಿನ್ಪಿನಲ್ಲ ಬಿಡ್ಪುಜಿ ಟೈಮ್ ತಿನ್ಪಿನೆ ಜಿಜ್ಜಿನ ಪೊಕ್ಕಡ ವೀಕ್ನೆಸ್ ಸ್ಟಾರ್ಟ್ ಆದ ಬಕ್ಕ ಲಕ್ಕೆಲ್ಲ ಆಪುಜಿ ಅಂಚಾಪುನು ಒಂಜಿ ವಾರ ಬಕ್ಕ ಎರೆಗ್ ಆ ಪಾಡು ಅದು ತಿಂದು ಪಾಡು ಮಲ್ಲ ಇತ್ತು ಹೊರಣ ಆಪಿ ಸ್ಟೀಮ್ಗೆ ತೊನಾರೆ ಪೋಪಿನ ಹತ್ತತ್ತು ಸ್ಟೀಮ್ ಹತ್ತಿಯೇ ಹೌದಾದ ಗೊತ್ತುಂಡೆ ಕಾರ್ದು ಒಂದು ಕಾರ್ ಫುಡ್ ಥೆರಪಿ ಗೊತ್ತಾಣೆ ಅವನು ಮೆಷಿನ್ ಉಂಡತೆ ಐದು ಮಿತ್ರ ನಮ್ಮ ರಡ್ಡು ಕಾರ್ಲ ದೀಪಿನಿ ಅವು ನಮಕೊಂದು ಆಪುಂಡವು ಅಕ್ಯುಪಂಚರ್ ಇಜ್ಜಿನ ಪನ್ಪೆರತೆ
ಆ ಮಿಷನ್ ಒಂಜಿ ಐಟ್ ಕರೆಂಟ್ ದಲಕ ಬರ್ಪುಂಡು ಕಾರುಗು ಹೋಯ್ಪುಂಡು ಇಂಚ ಅವು ಅರ್ಧ ಗಂಟೆ ಸ್ಟೀಮ್ ದೀಪಿನ ಇಲ್ಲಡೆ ಉಂಡಿ ಮೂಲು ಪೊಪ್ಪ ಕನ್ಪದೇರು ಸ್ಟೀಮ್ ದೀಪಿನ ಉಂಡು ಕೂಡ ಬೆಡ್ ಉಂಡತೆ ಅವು ಬಾಡಿ ಮಸಾಜ್ ಬಾಡಿದ ಇಡೀ ಬಾಡಿ ಜೆಪ್ಡು ಅವು ನೈಟ್ ಬೆಡ್ ಅವಳುಂಡು ಊರೊಂಡು ಅಣ ಎಂಕುಲು ಮಲ್ಪುಜ ಯೂಸ್ ಮಲ್ಪುಜ ಪೊಪ್ಪ ಕಂತೀತೇರು ಅವು ಯಾಪನೆ ಕಂತೀತೇರು ಗೊತ್ತಾಂಡು ಪನೊಂದುಲ್ಲೆರ್ ಅಂದು ಒಂದು ಖಾಲಿ ಫುಡ್ ಥೆರಪಿ ಅವು ಫ್ರೀಗ್ 15 ದಿನ ಫ್ರೀ ಶಿಬಿರ ಅಂಚ ಒಂಜಿ 4-5 ದಿನ ಅಂಡು ಪೋವಾರೆ ಸ್ಟಾರ್ಟ್ ಮಾಡ್ದ ಅಮ್ಮ ಬಡೇರು ಪೋಯಿಂದು ಅಮ್ಮಗ ಒಂಚೂರು ಕಾರ್ ದರ್ಪ ಬೈದಿತ್ತಂಡು ಅಂಚೆ ಒಂಚೂರು ಪೋయింದು ಅಮ್ಮಗೊಂದು ಎಡ್ಡೆ ಅಪ್ಪನಿಗೆ ಅಂಚೆ ಯಾಲ ಏನಕ್ಲೆ ಎಂಕ್ಲ ಪೋಯಿ ಎನ್ನಲ ಕಾರ್ ದಡಿ ಏಪಲ ಬೇನೆ ಇಪ್ಪುಂಡು ಅದಕ್ಕೆ ಅವ್ರು ಪಂಡೇರು ಇರೆಗ್ಲ ಆಪುಂಡು ಪೋದು ಕುಲ್ಲೆ ಬಂಡೇರು ಬೊಕ್ಕ ಯಾನ್ಲ ಪೋದು ಕುಲ್ಲಿ ಅಮ್ಮ ಅಲ್ಲೇ ತಗೋಯ್ನಿ ಯಾನ್ಲ ಪೋದು ಟ್ರೀಟ್ಮೆಂಟ್ ತಂದುಲ್ಲ ಮಿಷನ್ ಬೊಡ್ತುನ ದೆತ್ತು ನೋಡು ಮಿಷನ್ಗೆ ಎತ್ತು ನಾರ್ಮಲ್ ಮಿಷನ್ಗೆ 13,000 ಬಕ್ಕ ಇಂಚ ರಡ್ ನರತಲ ಬಕ್ಕ ಒಂದು ಡಬಲ್ ಮಿಷನ್ ಉಂಡು ಐಕ್ ರಡ್ಲ P2 P1 P2 ದ ರಡ್ಲ ಒಂಜೇ ಒಂದಿಟ್ಟು ಬರ್ಪುಂಗೆ ಐಕ್ 17,000 ತಂಡ್ಲಿಂದ ಇತ್ತು ಕೆಲವು ಡಾಕ್ಟರ್ ಬೈದಿತ್ತೇರು ಆಯ್ತು ಉಪಯೋಗ ಪೂರ ಪಂಡೇರು ಎಂಗಲ್ಲ ರಡ್ಡು ದಿತ್ತ ಅಂಚೆನೆ ಉಂಡು ಅವೇನೇ ಯೂಸ್ ಮಲ್ಪುಜ ಇತ್ತೀಚೆ ಎಲ್ಲ ಫ್ರೀ ಆಣ ಮಂಡ ನಾವು ಒಂಚೂರು ಪೋಪ ಆಕುಲು ದೀಪೇರು ಮಾಡ್ಬೇಡಿ ನಮಕ್ ಇಲ್ಲ ಕಂತ ನೋಡತ್ತೆ ನಮಕ್ ಪುರ್ಸೋತೆ ಉಪ್ಪುಜಿ ಮುನ್ನಾಳು ಅವಳು ಪೋದು ಅರ್ಧ ಗಂಟೆ ಇದು ಬರ್ಪಾವು ಆಪುಂಡು ಅಮ್ಮನಕ್ಲೆ ಮಾತ್ರ ಅಂತೆ ಮಸ್ತ್ ಎಡ್ಡೆ ಆಪುಂಡು ಕಾರ್ ಬೇನೆ ನಮ್ಮ ಚೂರು ಕಾರ್ ದರ್ಪುಂಡು ಕರೆ ಕಾರ್ ಪಿಜಿನ್ ಬರ್ತಿಲ್ಲ ಕಾಪಿನ ಅಂಚ ಅಮ್ಮಗೊಂತ ಎಡ್ಡೆ ಆಪುಂಡು ರಿಲೀಫ್ ತಿಕ್ಕೊಂಡು ಬೋರಿಂಗ್ ಆಪುಂಡು ಈ ಪ್ರಸದನ್ನ ಪಾತೇರ್ನ ಅತಿ ಬೋರಿಂಗ್ ಆಪುಂಡು ಅತಿ ಪ್ರಸದನ್ನ ದೇವಾ ಇಜ್ಜ ಓಕೆ ಓಕೆ ಬಕ್ಕ ವಿಶೇಷ ಪುರದಾದೆ ರಜನೇನು ಈನ ಸ್ವಂತ ಸ್ಟುಡಿಯೋನೇ ಪ್ರಸದನ್ನ ಸುನತ್ ಕಂಡು ಏರ್ ಗೊತ್ತುಂಡು ಬಲ್ಲೆ ಸ್ಟುಡಿಯೋದ ಕುಲೀರೆಗು ಚಂದಕ್ಕಿಂತ ಚಂದ ನೀನೇ ಸುಂದರ ಸ್ಟುಡಿಯೋ ಇಜ್ಜಿ ಇಲ್ಲಡೆ ಮಲ್ಪುರ ಅಂದೆ ಓಕೆ ಓಕೆ ಅಂಚ ಪನ್ಪಿನೇರಿ ಯಾನು ಇಲ್ಲಡುಲ್ಲೆ ಅಂಚ ಗೊತ್ತಾಂಡು ಇಲ್ಲಡೆ ಅನ್ನದೆ ഞാൻ ഇജ്ജി ബിസി റോഡ് ഇല്ലാരാ ഞാൻ ಅಜ್ಜಿ ಇಲ್ಲ ಬಿಸಿ ರೋಡು ಅಜ್ಜಿ ಇಲ್ಲಿ ಬಿಸಿ ರೋಡಾ ಓಕೆ ಓಕೆ ಅನ್ನ ಅಜ್ಜಿ ಇಲ್ಲ ಬಿಸಿ ರೋಡ್ ಅವಳು ಇಲ್ಲಾರಾ ಅತ್ತೆನಾ ಇಲ್ಲ ಇಲ್ಲನಾ ಓಕೆ ಓಕೆ ಬಿಸಿ ರೋಡ್ ಎಲ್ಲ ಇಜ್ಜರಂಗಳ ಬಂಟ್ವಾಳ ಅನ್ನೋಲ್ಲೇರು ಬಕ್ಕ ಜಪ್ ಬಕ್ಕ ಓವಪ್ಪ ಒಂಡಿ ಅಂಚಿ ಬಿಸಿ ರೋಡ್ ಅಂಚಿ ಒಂಜಿ ಊರು ಉಂಡ ಅವಳು ಇಲ್ಲೇರು ಎಂಕಲ್ಲ ಸಂಬಂಧಕ್ಕೂ ಕುಡ್ಲಾಡು ಇಲ್ಲೇರು ನಿಯರ್ ಮರೋಳಿ ಅಂದೆ ಓಕೆ ಓಕೆ ಯಾನ್ ಈ ಪನ್ಪರ್ದೆ ಮರೋಳಿ ಅವು ಪೂರ ಅಲ್ದೆ ಗೊತ್ತೇ ಇಜ್ಜ ಅವು ಪೂರ ಓಲು ನಂದು ಯಾನು ಪೋತಿಲ್ನೇ ಇಜ್ಜಿದ ಮುಟ್ಟ ಎಂಗಲ್ ಪೋಂಡ ಗಾಡಿಡೆ ಪೋದು ಬರ್ಪಿನಿ ಅಂಚೆ ಎಂಕ್ ಓಲ್ ಬಸ್ಟ್ ಪೋದು ಆತು ಒಂದಿಜ್ಜಿ ಎಂಕ್ ಅಭ್ಯಾಸ ಇಜ್ಜಿ ಪಕ್ಕ ತುಂಬು ಪೋಪಿಲ್ನ ಇಜ್ಜಿ ಒಡೆಲ ಅಂಚೆ ಪೋಂಡ ಅಜ್ಜಿಲ್ ಇಡೆ ಎಂಕಲ್ನೆಲ್ಲ ಅಜ್ಜಿಲ್ ಆತೆ ಕೊಡೆಲ ಪೋಂದಿತ್ತು ಜಿಂಕುಲು ಅಜ್ಜಿಲ್ಲ ಎಂಗಾಡಿ ಇಡೆಗಲ್ಲ ಇತ್ತೆ ಪೋಣ ಹಸ್ಬೆಂಡ್ ಒಟ್ಟು ಬೈಕಡೆ ಹೋಗಿ ನೋಡೆಲ್ಲ ಪೋನಾಗ ಅರೆಗಲ್ಲ ಗೊತ್ತುಂಡು ಆರು ಗುಜರದ್ದ ಅದು ಎಂಕೆ ಗೊತ್ತುಜ್ಜಿ ಮುಲ್ಲ ಎಂಕಲ್ಲ ನೋಡ್ದ
ಓ ಒಂದಲ ಗೋ ಪ್ಲೇಸ್ ಸ್ವಲ್ಪ ದಾದನ್ ಆ ಕೂಲೂರು ಮುಟ್ಟ ಗೊತ್ತುಂಡ ಆತಿ 5 ಬಿಲ್ಕುಲ್ ಗೊತ್ತು ಜಿನ್ తెలిపొచ్చి ಮಂಡೆಗೆ ಹಾಕೊಚ್ಚಿ ನಾನು ಸತ್ಯ ದಾದ ಗೊತ್ತೀನಿ ನಾನು ಇಡ್ಡ ಪನ್ನಿ ಇತ್ತಿನೇನು ಪನ್ನಿ ಐಕೋಸ್ಕರ ಇನ್ನು ಒಂಜಿ ದಾದನ ಇಂಚ ತಿಳಿಪಿನ ಮೂಡಿಜ್ಜಿಂಚ ಐಕ್ ವಿಷಯ ಪನ್ನಿ ಇರ್ ಪನ್ನಂಗೆ ಇಂಕ ಮರೋಳಿ ಪಂಡಾರ ತೀರಿ ಇಂಕ ಮರೋಳಿ ಓಳುಂದೆ ಗೊತ್ತಿಜ್ಜಿ ಕುಡ್ಲ ಪಂಡ ಆ ಕುಡ್ಲ ಸ್ಟೇಟ್ ಬ್ಯಾಂಕ್ ಆತೆ ಬಕ್ಕ ಬಕ್ಕ ನಂತೂರು ಅವು ಒಂಜಿ ಗೊತ್ತುಂಡು ಬಕ್ಕ ಓಲು ಆತು ಗೊತ್ತಿಜ್ಜಿ ಸುರತ್ ಕಲ್ಡ್ ಸುನೀಲ್ ಅರೆನ ಗುರ್ತ ಉಂಡತ್ತ ಸುನೀಲ್ ಮಸ್ತ್ ಜನ ಇಜ್ಜೇರಿ ಸುರತ್ ಕಲ್ಡ್ ಏರ್ ಸುನೀಲ್ ಉಂದು ವಾ ಸುನೀಲ್ ಉಂದು ಇರ್ ಪನೋಡತಿ ಸುನೀಲ್ ಪಂಡ ದಾದ ಬೇಲೆರೆಗ್ ಮಕ್ಕ ಒಲ್ಪ ಒಪ್ಪುನು ಅಂಚ ಪುರ ಪನೋಡತಿ ಸುರತ್ ಕಲ್ ಪಂಡ ಓಲ್ ಅಂದೆನು ಪಲ್ಲಿ ಸುರತ್ ಕಲ್ ಮಸ್ತ್ ಕಡೆ ಉಂಡು ಸುನೀಲ್ ಡಾಕ್ಟ್ರಾ ಅನ್ನ ಗುರ್ತುಂಡು ಇಂಕ್ ಆರ್ ಆರ್ಟ್ ಸರ್ಜನ್ ಸುನೀಲ್ ಕುಮಾರ್ ಆರ್ನ ಗುರ್ತುಂಡು ವಾ ಸುನೀಲ್ ಪಂಡ ಇರ್ ಪನೊಲಿ ಐ ಸುರತ್ ಕಲ್ಡ್ ಸುನೀಲ್ ಪಂಡ ಯಾನ್ ಒಡೆ ಅಂದ್ ಪೋಪಿನಿ ವಾ ಸುನೀಲ್ ಅಂದ್ ಗೊತ್ತ ಡ್ಯಾನ್ಸ್ ತಕಸ್ ನೋಡಿ ಇತ್ತಂಡು ದುಮ್ಮು ಇತ್ತೆಜ್ಜೆ ಕಲಾಂಜಲಿ ದಕಲನ ಕಾಸ್ಟ್ಯೂಮ್ ಅಂಗಡಿ ಒಂಜಿ ಕಲಾಂಜಲಿ ದಕಲ್ನ ಇತ್ತಂಡು ಸುನೀಲ್ ಡ್ಯಾನ್ಸರ್ ಇಜ್ಜಿ ಹೆಂಗ್ ಗುರ್ತೆಜ್ಜಿ ಡ್ಯಾನ್ಸರ್ ಸುನೀಲ್ ಗುರ್ತೆಜ್ಜಿ ಇರೇ ಗುರ್ತೊಂಡ ಫ್ರೆಂಡ್ ಇರ್ನ ತೂದು ಪ್ಯಾಣ ಪುದರ್ದಾದಂದ ಗೊತ್ತುಪ್ಪ ದಾಯಪನ ಎಂಕುಲು ಕಾಸ್ಟ್ಯೂಮ್ ಕಂಡು ಜೋಕ್ಲೆ ಕಾಸ್ಟ್ಯೂಮ್ ಎಂಕುಲು ಡ್ಯಾನ್ಸ್ ಮಾಡ್ತಾರೆ ಕಾಸ್ಟ್ಯೂಮ್ ಕಂಡ್ರೆ ಪೋಪ ಕಲಾಂಜಲಿക്ക് ಪೋಪ ಒಂಜಿ ಬೊಕ್ಕ ಕುಲೊಂಜಿ ಅಲ್ಪ ಒಂಜಿ ತಿರ್ತೊಂಜಿ ಉಂಡು ಅಡೆ ಪೋಪ ಅನಂತ ಮೇಯ್ನ್ ಏರುಂದು ಗೊತ್ತಿಜ್ಜಿ ದನಿ ಏರುಂದು ಈರವು ಎಂಕಲ್ಲ ಒಂಜಿ ಡ್ಯಾನ್ಸ್ ಅದೇ ಕುಡನ್ ಡ್ಯಾನ್ಸ್ ಇತ್ತಂಡೆ ಐತ ವೀಡಿಯೋ ಇಜ್ಜಿ ಮಾತ್ರ ಆ ವೀಡಿಯೋ ಡಿಲೀಟ್ ಆತನೆ ಅವಳ ಶೋಕ್ ಆತನೆ ಡ್ಯಾನ್ಸ್ ಒಂದು ಸೆಕೆಂಡ್ ಡ್ಯಾನ್ಸ್ ಎಂಕಲ್ಲ ಅವು ದುಮುದ ವರ್ಷ ಮಲ್ದಿನ 2-3 ವರ್ಷ ಈ ವರ್ಷ ಎಂಕಲ್ ಮಲ್ದಿಜೆ ಡ್ಯಾನ್ಸ್ ಮಸ್ತ್ ಕೇಂಡೇರಿ ಈ ವರ್ಷ ಮಲ್ಪುವಾರ ಅಂದ್ ಎಂಕುಲು ಈ ವರ್ಷ ಎಂಕಲ್ಲ ಒಂದೇ ಇಜ್ಜಿ ಮನಸ್ಸೇ ಇಜ್ಜಿ ಮಲ್ಪೆರೆ ಅಜ್ಜೆ ಈ ವರ್ಷ ಡ್ಯಾನ್ಸೇ ಮಲ್ದಿಜೆ ಎಂಕುಲು ಪೊಯ್ಸಲ ಡ್ಯಾನ್ಸ್ ತೂದು ಮಾತೆಲ್ಲ ಪನೊಂದಿತ್ತೇರ್ಗೆ ಮೊಕಲ್ನೆ ಒಂಜಿ 4 ಡ್ಯಾನ್ಸ್ ಮಲ್ಪೊದುಲಿ ಮೊಕಲ್ ಡ್ಯಾನ್ಸ್ ಒಂಜಿ ಡ್ಯಾನ್ಸ್ ಮಲ್ತಿನೇ ಫುಲ್ ಸಾಕಾತುಂಡು 4 ಡ್ಯಾನ್ಸ್ ಒಡೆ ಮಲ್ಪುಂದು ಎನ್ನೊಂದು ಏನಾಳ ಒಪ್ಪಡಿ ಈ ಡ್ಯಾನ್ಸ್ ರೈಸ್ ಇರೆ ಗೆಡ್ಡೆ ಉಂಡದೆ ಡ್ಯಾನ್ಸ್ ತೂತು ತೆಲಿಪೇರೆ ಇರೆ ಗೆಡ್ಡೆ ಉಂಡು ಅದೇ ಡ್ಯಾನ್ಸ್ ತೂತು ತೆಲಿಪು ಏತ್ ಕಮೆಂಟ್ ಬರ್ತೀನಿ ಬೈದಿನಿ ಕೆಲವು ಬೈದಿನಿ ಕಮೆಂಟ್ ಐಕ್ ಸೂಪರ್ ಪುರ ಬಂದು ಬೈದುಂಡು ಕೆಲವು ಕಮೆಂಟ್ ಮುನ್ನಡೆ 30 ನಾಂದು ಅಜಿಪ ಪೋಣ ಅಂದಿತ್ತೆ ಕೊಡತುನ 36 ಮನ ದಾನೆ ಇತ್ತನೆ ಅಜಿಪ ಪೋಂಡು ದಾಲ ವ್ಯೂಸ್ ಆಪುಜಿ ಕಂಟಿನ್ಯೂ ಇಲ್ಲಿ ವ್ಯೂಸ್ ಬರ್ಪುನ ವೀಡಿಯೋಗು ಎಸ್ ಅಲ್ಲ ఒకసారి ಬರ್ತೀರಾ ಹಾಯ್ ಅಣ್ಣ ವೆಲ್ಕಮ್ ಟು ಮೈ ಲೈವ್ ಬರ್ಪುಂಡು ಪನವಲೇರು ಓಕೆ ಅಣ್ಣ ಚಾ ಅಂಡಿ ಕಾಫಿ ಅಂಡಿ ದಾದ ಪರಿಯರ್ ಬಯ್ಯಾಡು ಸಪೋರ್ಟಿಂಗ್ ನೋಡಿರಿ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ ದಾದೆ ಮಧ್ಯಾಹ್ನ ರಸದನ್ನ ದಾದೆ ಮಧ್ಯಾಹ್ನ ಮನಸ್ಸಿದ್ದು ಮೀನಾ ಅಣ್ಣಗೆ ಎಸ್ ಆರ್ ಅಣ್ಣಗೆ ದಾದೆ ಮೀನಾ
కోరియా పరొందులే అంది. ఓకే ఓకే పర్లే ఇల్లడుల్లారా ಯಾರೆಲ್ಲ ಸಂಗೀತ ಅವರ ಬರ್ತ್ಡೇಗೆ ವಿಶ್ ಮಾಡಲಿಲ್ಲ ದಯವಿಟ್ಟು ವಿಶ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಹೆಸರು ಕೋಡು ದಾದ ಕೋಡು ಉಂಡು ಚಂದಿರನೇ ಎಸ್ ಆರ್ ಅವ್ರು ಸಪೋರ್ಟಿಂಗ್ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಆರ್ ಅಣ್ಣ. ಥ್ಯಾಂಕ್ ಯು ನಿಂಗಾಗಿ ಹೇಳುವೆ ಕಥೆ ನೂರನು ನಾನೆಂದು ನಗಿಸುವೆ ഇരുളಲ್ಲಿ ಕಾಣುವೆ ಕಿರುನಗೆಯನ್ನು ಕಣ್ಣಲ್ಲಿ ಹುಚ್ಚಿತ್ತ ಹಂಗ ಚೌಲಿ ಕೋಡು ಅಂದೆ ಚೌಲಿ ಕೋಡ ಓಕೆ ಜೊತೆಯಾಗಿ ನಡೆವೆನು ಪಲ್ಲೆ ಕತೆ ಆ ಕತೆ కథ పంటే కూడా మస్తు ఎంజిన పనిపిని కథ బాగా కథ పనిపిని అడేగా డ్యాన్స్ కథ ఆడాడు ಎಸ್ ಆರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಲ್ಲೆ ಕತೆ ಏನ ಕತೆ ಪನೋಡು ಪ್ರಸದನ್ನ ಓವು ಕತೆ ಪನೋಡು ಏಪ್ರಿಲ್ ಮೇ ಉಂಡತಿ ದಾಲ ಎಡ್ಡೆತ್ತು ಸತ್ಯ ಮೇ ಪೋಯಿ ತಿಂಗಳು ಮೇಟ್ ಸ್ಟಾರ್ಟ್ ಆತನು ಮಂಜಿ ಬೇಜಾರು ಈ ಇತ್ತೆ ಮುಟ್ಟ ನನ್ನ ಪೋಪಿಲ್ಲ ಇಜ್ಜವು ಬೇಜಾರು ಪುರ ಅಂಚ ಏನ ಪನ್ಪಿನ ಬುಡ್ಲೆತಿ ಅವು ಪಂಡ ಎಂಕೆ ಮಸ್ತ್ ದುಃಖ ಅರ್ಪಣ ಅವು ಪಂಡ ಅವು ಪುರ ಬೇಜಾರು ಪುರ ಪಂಡ ಅಪ್ಪಡ ಎಣ್ಣೆನ ಕುಚಿ ಮಂಜು ಪಿಂಟು ಬತ್ತೆ ಓಕೆ ಪೋದು ಬಲೆ ನೀ ಚಂದನೆ ನಿನ್ನಾಸೆ ಚಂದನೆ ನೀ ನನ್ನಲ್ಲಿ ಎಂದೆಂದು ಚಂದನೆ ಸಾಲ ಮಾಡಿಯಾದ್ರೂ ತುಪ್ಪ ತಿನ್ನು ಯಾರೆಲ್ಲ ಸಂಗೀತನವರ ಬರ್ತ್ಡೇ ವಿಶ್ ಮಾಡಲಿಲ್ಲ ಎಲ್ಲರೂ ವಿಶ್ ಮಾಡಿ. ಓಕೆ ಎಲ್ಲರೂ ವಿಶ್ ಮಾಡಿ. ಬರ್ತ್ಡೇ 25ಕ್ಕೆ ಈಗಲೇ ವಿಶ್ ಮಾಡಿ ಮಲ್ಲೆಜ್ಜಿ. ನಾನು ವಿಶನ್ನು ತೆಗೆದುಕೊಳ್ಳುತ್ತೇನೆ ನಿಮ್ಮ ವಿಶನ್ನು. चले जब ये पुरवाई में शहनाई तू ही मेरे सपनों का ओ सजना मैंने चुनरी है लहराई अब तो आजा तू हर जाई मेरी सब सांसों में तू है बसा ओ सजना आ जाना अब तरसाना ओ सजना आ जाना अब तरसाना मैं दिन भर सोच में डूबूं ये दिल जागे न सोऊं तू ही मेरे सपनों का ओ सजना. पूछो ज़रा पूछो मुझे क्या हुआ है कैसी बेकरारी है क्या कैसा नशा है तुमसे दिल लगा
लगने की सजा है। राजा जी तुमसे दिल लगाने की सजा। पूछो जरा पूछो मुझे क्या हुआ है, कैसी बेकरारी है, क्या कैसा नशा है, तुमसे दिल लगाने की सजा है। కళ్ళ చందమామ చంద అంద ప్రేమ ನನ್ನ ಮಾತನ್ನಂಬಿ ಲವ್ವಲ್ ಸಿಕ್ಕಿದ್ದು ಪಂಗಮ ಲವ್ವೇ ಖುಷಿ ಎಲ್ಲ ಹುಸಿ ಲವ್ವೇ ಖುಷಿ ಎಲ್ಲ ಹುಸಿ ಕಳ್ಳ ಚಂದಮಾಮ ಚಂದ ಅನ್ನ ಪ್ರೇಮ ಅವನನ್ನ ಮಾತನ್ನೊಂಬೆ ಲವ್ವಲ್ ಸಿಕ್ಕಿತ್ತು ಪಂಗಮ ಲವ್ವೇ ಖುಷಿ ಎಲ್ಲ ಹುಸಿ ಪ್ರೇಮ ಭಿಕ್ಷೆಯ ನೀಡು ಎನ್ನುತ್ತ ಅವನನ್ನ ಮಾತನ್ನಂಬಿ ಲವ್ವಲ್ ಸಿಕ್ಕಿತ್ತು ಪಂಗಮ ಲವ್ವೇ ಖುಷಿ ಎಲ್ಲ ಹುಸಿ.